Bocah. Bocah ada. Alah, udah salah tuh ya. Itu tuh lah. Ada wiper kan apa aja. Guys, Dubai dulu ini, anca ada ini ta trip tu, nama tirgera pohon dulu lah. Alipade guys, Bantwala dakulu, Dubai ada batun nak kali benpunat, nama tirgodu, anca ada car ber ready atunu, ini poi, nama pura dulu Dubai dulu lah. Ini ta video nama start mal puga, pula poi, kullu ga, pasti kullu ga, baka bater ga. Kaba. ನಮ್ಮ ಪೂರ ಉಲ್ಲ ಡ್ರೈವರ್ ಇಲ್ಲೇರು ಡ್ರೈವರ್ನು ನಮ್ಮ ಪತ್ತೊಂದು ಬೈದ ನಮ್ಮ ಪೂರ ಒಂಜೆ ಊರ್ದಾಗಲು ಒಂಜಿ ಟೈಮ್ ಬಚ್ಚಲ್ಲಿ ಇತ್ತಿನಗಲು ಇತ್ತೆ ಕೊರಡು ಬತ್ತಿ ಆತ ಬಣ್ಣಾಗ ₹1 ಜನ ಬರ್ಮುಡಾ ಮೇತ ಪಾಡ್ರೆ ಕಾಸಿಜ್ಜಾಂಡು ಇನಿ ಕಾಸುಡು ಗೊಬ್ಬೊಂದುಲ್ಲ ನಮ್ಮ ದುಬೈಡು ಬತ್ತನ್ನ ಕಾಸು ಅಣ್ಣ ಇನಿತ್ತ ಈ ಖರ್ಚು ತೂನಾಗ ಕೊರಡು ಬತ್ತಿ ಇತ್ತಿನಕಲು ತೀರೋ ಆಪಣ ಅಂದು ಕೂಡ ಪೋಯಿ ನಮ್ಮ ಪೋಯಿ ಇತ್ತ ಮ್ಯಾಪ್ ವರ್ದು ಪೋಯಿ ಊರುಡು ಅಂಡ ಓಲಲ್ಲಿ ಪೋಲಿ ಮುಲ್ ಮ್ಯಾಪ್ ವಾರ್ಡ್ ಆಪನು ಅಂಚ ಅದು ಪೋಯಿ ನಮ್ಮ ಬಿದಾಳ್ಕ ಬರೋಂದಿಲ್ಲ ಗಾಯ್ಸ್ ಚೂರು ಬಂಜಿಗು ಚೂರು ತಪ್ಪು ಆವಾಡತ್ತ ಅಷ್ಟು ಕೈನ ದೆತೊನ್ಗ ಬೊಕ್ಕ ಸ್ಪಾಟ್ ಪೂರ ಪಂಟಾಯನ ಓಲು ಪೋಪನ ಅಂದು ಅಂಚ ಪೂರ ಉಲ್ಲ ಹೋಯ್ತೆ ಫಸ್ಟ್ ಒಂಜಿ ಬಂಜಿಗೆ ತಂಪು ಆವಡದ ಐನು ಒಂದೆತ ನೋಡು ಆ ವಿಜ್ಞಾನ ಆಪು ಜದ ಟ್ರಿಪ್ಪು ಅವೊಂಜಿ ಚಪ್ಪ ಐತಿ ಲೆಕ್ಕ ಆ ವಿಜ್ಞಾನ ಓ ರೋಡ್ ಪಾರ್ಕಿಂಗ್ ಕೊಂದಿಜ್ಜಿ ಗೈಸ್ ಪಾರ್ಕಿಂಗ್ ಇಜ್ಜಿ ಮಾತ ಕುಡಿನಕುಲು ಬತ್ತು ಪಾರ್ಕಿಂಗ್ ಮಲ್ತು ಹೋತ ಊರುಡಂಡ ರೋಡ್ ಬೈಕ್ ದಿದ್ರ ಅಪ್ಪ ಬಲಿಪುನ ಅಣ್ಣ ರಪ್ಪ ಒಂಜಿ ಪೋದು ಬರ್ಪರ ನಿಕ್ಕಲು ಯಾನೊಂಜಿ ರೌಂಡ್ ಇತ್ತ ಮಾತ ನಮ್ಮ ಗ್ಯಾಂಗ್ ಅರ್ಧ ಗಂಟೆ ಅನ್ ಮಾರೆ ಪೊಣ್ಣುಲಾಂಡಲ್ಲ ಈತ ಟೈಮ್ ಆಯ್ದ ಬೇಗ ಬೈದುವೇರ ಅಂದು 5 ನಿಮಿಷ ಮುಕ್ಳು ಅರ್ಧ ಗಂಟೆ ಅನ್ನು ಎಂಚಿನ ಸಿಲೆಕ್ಷನ್ ಮಾರೆ ಜ್ಯೂಸ್ ಮಲ್ತದೆ ಕೊನಪ ಊರುದು ಜ್ಯೂಸು ಕೂಡ ₹10 ಮಾಲು ಒಲ್ತು ₹10 ಅಂತ ಗೊತ್ತಿಜ್ಜಿ ಕಿಂಗ್ ಫಿಶರ್ ಕಂಪನಿಗೆ ಗೊತ್ತಿರ ಗೊತ್ತಿಜ್ಜಿ ಅವರ ಬಲ ಅನ್ನು ಮುಲ್ ಸೈ ಒಂದಿಲ್ಲ ಅನ್ನು ಓಕೆ ನಾನು ನೆಕ್ಸ್ಟ್ ಅಪ್ಡೇಟ್ ಕೊಡ್ತೆ ಮಾತಾ ಬರಡು ಬೊಕ್ಕೊಂಚೂರು ಜಾಲಿದ ಪಾತಿರ ಕಣವ ಓವ ಡ್ಯಾಮ್ಗೆ 2 ಗಂಟೆ ವರೆ ಸಾದಿ ಉಂಡಿಗೆ ಕೇನ್ ಡ್ಯಾನ್ ಅಂಚ 2 ಗಂಟೆ ಸಾದಿಡು ಪುರ ಪಾತಿರೋ ಒಂದು ಪೋಯಿ ದಾದವರ ಎಂಕಲ ದುಂಬದವರ ವಿಷಯ ಒಂಜೊಂಜಿ ದೆತ್ತದು ತೆಲ್ತು ಪೋಡು ಅವು ಇಪ್ಪುನ ಜೀವನ ಟೆನ್ಷನ್ ಏಪಲ್ಲ ಇಪ್ಪುಂಡು ಎಲ್ಲೆ ಬಲ್ಪುಂಡು ಟೆನ್ಷನಿ ಶುಕ್ರವಾರ ಬಯ್ಯ ಕುಸ್ಸಿ ಆಪುನು ವೀಕೆಂಡ್ ಸ್ಟಾರ್ಟ್ ಅಂದು ದುಬೈಡ್ ದಾದಾನ ಗೊತ್ತುಜ್ಜಿ ದಿನ ಒಂಜಿ ರಪ ಪೋಪುನು ಮಾರೆ ಅಂಚಬರ ವಿಷಯ ತೂಕೈತಿ ನೆಕ್ಸ್ಟ್ ಅಪ್ಡೇಟ್ ಕೊಡ್ತೆ ಬರಡು ಮಾತಾ ಗ್ಯಾಂಗ್ ದಕ್ಕಲು 4 ಜನ ಆಂಡಲ ಎಂಗಲ ಅನ್ನೆ ಚೂರು ಬಿಸಿ ಇರ್ಲೇರು ಜನ 6 ಐತಿದ್ವೇರು ತೂಕ ಪೂರೈಗ್ಲಾ ಊರ್ದಕ್ಲೇಗು ಬತ್ತಿ ಕೂಡ್ಲಿ ಮೇ ತಿರ್ಗೇರೆ ಗೊತ್ತೇ ಅಂದು ಅದರ ಕೇಂದ್ರ ಐತೆ ದೇರೆ ಗೊತ್ತು ವೈಫೈ ನಮ್ಮನ ಒಂಜಿ ಜರ್ನಿ ಸ್ಟಾರ್ಟ್ ಮಲ್ಪುಗ ಊರುಡು ಊರು RX ಕನ್ನೋಟ್ಲ RX ಬಿಡೊಂದುಲ್ಲೆ ಬೈಕ್ ಕಾರು ಅವೂಲೆ ಉಂಡು ಮೂಲ್ಬರ ಆಸೆ ಆಪುಂಡು ಮೂಲ್ಬರ ಡ್ರೈವಿಂಗ್ ಲೈಸೆನ್ಸ್ ಆತು ಈಸಿ ಗೊತ್ತು ಕೊರ್ಪುಜರು ಡ್ರೈವಿಂಗ್ ಮಾತಾಡಲ ಗೊತ್ತು ರೂಲ್ಸ್ ಬರ ಗೊತ್ತಿಪ್ಪೋಡು ಡ್ರೈವಿಂಗ್ ಲೈಸೆನ್ಸ್ ತಿಕ್ಕುಂಡ ಮಗೆ ರೈಸಿ ಚೂರು ಬೇಲೆ ತಿಕ್ಕುನ ಚಾನ್ಸಸ್ ಚೂರು ಜಾಸ್ತಿ ಇಪ್ಪುಂಡು ನೆಕ್ಸ್ಟ್ ಫ್ಯೂಚರ್ಗೆ ಬತ್ತಿ ಕೂಡಲೇ ಆಪುಜಿ ಐ ಖಾತೆ ಖರ್ಚೆಲ್ಲ ಉಂಡು ಊರ್ದ ಲೆಕ್ಕ ರೌಂಡ್ ಟರ್ನ್ ಅವು ಬರೀಜಿ ಮೂಲ ರೋಡ್ ಎಮರ್ಜೆನ್ಸಿ ಬ್ರೇಕ್ ಪಾರ್ಕಿಂಗ್ ರಿವರ್ಸ್ ಪಾರ್ಕಿಂಗ್ ಬೊಕ್ಕ ವಾವಾ ಪಾರ್ಕಿಂಗ್ ಬರೋಂಡಿಗೆ ಊರ ಪಾಸಾಣ ಮಾತ್ರ ಅಂಚ ಪೂರ ತೂಪೇರು ಅಂಚ ಬರ ವಿಷಯ ತೂಕೈತದ ಅದ ಬರಡು ಇನ್ನು ನನ್ನೆಲ್ಲ ವೈದ್ಯರು ಎನ್ನ ಅರ್ಧ ಗಂಟೆ ಪಾತಿರ್ದಾಣ ಓಕೆ ಡನ್ ಪಟ್ಟಿಂಗ ನಾಕಲು ಇಲ್ಲಡೆ ಫ್ಯಾನ್ ಜೆಟ್ಪುನ ಜೆತ್ತೊಂದು ಇತ್ತು ನಾಕಲು ಐತೆ AC ಬೋಡ ನಿಕ್ಲೆಗೆ ಫ್ಯಾನ್ ಗಾರಿ ಗರಗರ ಸೌಂಡ್ಗೂ ಜೆತ್ತೊಂದು ಇತ್ತಾರೆ ಇಲ್ಲಡೆ ವಿಂಡೋ AC ಪಾಡಾಡ ಆಂಡಲ ರನ್ ಮಲ್ತಿಗೆ ಅವು ಚೂರು ಸ್ಟ್ಯಾಂಡರ್ಡ್ ಯಾ ಅಂದ್ ಇತ್ತ ನಿಕ್ AC ಬೋಡ ಇನ್ನು ಬೋಡತೆ ಮುಲ್ದೈತೆ ಇನ್ನು ನೆಕ್ಸ್ಟ್ ಸ್ಟಾಪಾ ಪಾಯ್ ನಿನ್ನ ಮೋನೆಗೆ ಓ
ಒಡ್ಡೆ ಗಂಟೆ ಓವ್ಯಾವ ಡ್ಯಾಮು ಸೊಹೆಲ್ ಸೊಹೆಲ್ ಡ್ಯಾಮ್ಗೆ ಪೋಂದಿಲ್ಲ ಸೊಹೆಲ್ ಡ್ಯಾಮ್ ಸುಹೇಲ್ ಡ್ಯಾಮಾ ನಮ್ಮ ಬಿಯಾವಾದೆ ಪೋಂದಿತ್ತ ಕುಲ್ಲೆರೆ ಮೂಲು 2 ಗಂಟೆ ಪೋ ಡ್ಯಾಮ್ ತೂಯರೆ ನಮ್ಮ ಹುಲ್ಲು ಕಾರ್ದ ಕೈತಲ್ಲಿತ್ತನಲ್ಲ ವರ್ಷ ಹೊರ ಪೋಂದಿತ್ತ ಕುಲ್ಲೆರೆ ವಯಸ್ಸೇವಾ ಈ ವರ್ಷದೊಂಜಿ ಬೊಲ್ಲ ತೂಯರೆ ಜೊತೆ ಬಾರಿ ಜನ ಅಂಚ ಒನ್ ಟೈಮ್ ನೀರ್ ಬತ್ತನ್ ಪೋಯಿ ಅಂದ್ ಯಾನ್ ಮಾಡೋಡಿತ್ತೆ ಹೆಂಗ್ ಕಾಲ್ ಬಲ ಪೋಯ್ ಅಂದ್ ಪೋಪು ಬಾರಿ ಖುಷಿ ಆ ವಿವಿಯನ್ ಇಂದು ಟಿವಿ 9 ಒಟ್ಟಿಗೆ ಎಲ್ಲಾರು ಎಂತ ಸಹೋದರರು ಮಂಗಳೂರಿಗೆ ಹೋಗ್ತಿದ್ದಾರೆ ಐನಾಕ್ ಲಂಚನ ಬಾದ್ದೆ ಟಿವಿ 9 ಹಾಕಲ್ವಾ ಮರ್ಲನಕುಲ್ ಮಾರೆ ಮೈನಲದ ಚಿಲ್ಲಿಂದ ಒಂದು 2-3 ಕಿಲೋಮೀಟರ್ ಆಚೆ ಒಂದು ಸುಮಾರು ಒಂದು 100-200 ಮನೆಗಳು ನೀರು ನುಗ್ಗಿದೆ. ಎಲ್ಲ ಜನರು ಅಲ್ಲಿಂದ ತಮ್ಮ ವಸ್ತ್ರವನ್ನೆಲ್ಲ ಬೇರೆ ಮನೆಗೆ ಶಿಫ್ಟ್ ಮಾಡಿ ಇಲ್ಲಿಂದ ಬೇರೆ ಜಾಗಕ್ಕೆ ಹೊರಟಿದ್ದಾರೆ. ಮೈಂದಾಲ ಮಣಿಯಾಳದಿಂದ ಎಲ್ಲ ಜನ ಮಂಗಳೂರು ಕಡೆ ಎಲ್ಲ ಹೋಗ್ತಿದ್ದಾರೆ. ಎಲ್ಲ ಬಾಡಿಗೆ ಮನೆ ಮಾಡಿ ಅಲ್ಲಿ ತಮ್ಮ ಸಹೋದರ ಮನೆಗೆಲ್ಲ ಹೋಗ್ತಾ ಇದ್ದಾರೆ. ಲಾಡ್ಜ್ಗಳು ಬಾಡಿಗೆ ಮನೆಗೂ ಕೂಡ ಶಿಫ್ಟ್ ಹೌದು ಎಲ್ಲ ಮನೆ ಶಿಫ್ಟ್ ಆಗ್ತಾ ಇದ್ದಾರೆ ಇಲ್ಲಿಂದ. ಓಕೆ, ಅಲ್ಲಿ ಮೈಂದಾಲ ಆಚೆಯಿಂದ ಎಲ್ಲರೂ ತಮ್ಮ ಸಹೋದರಿಯರ ಮನೆಗೆ ಹೋಗ್ತಿದ್ದಾರೆ. ಮಕ್ಕಳು ಬಾರೆ ಹೇಗೆ ಬೀರಾಡು ತೆಲ್ಕೆ ಓದಿತ್ತು ಆಗೋರ ಟಿವಿ ಬಾರಿ ಖುಷಿ ಬಾಲ ಪಾತಿರ್ಗ ಮೇದಾದ ಅಂತಂದಿಲ್ಲ ನಾದಾಂಡ್ಯಾ ಇಜ್ಜ ನೀರು ಎದುರ್ದು ಗೊಬ್ಬರ ನೀನು ಈ ಇಂದಾರ ಬಲ್ಲೆ ಕಪ್ಪಾರ ಬಲ್ಲೆ ಪೊಣ್ಣೂಲ್ ಬಲ್ಲಿಪುವ ನೆಕ್ಸ್ಟ್ ವರ್ಷ ಮದ್ದಿಮೆ ಉಂಟು ಪಾಪ ದಾಗೆ ದೊಂಬುಡಿ ಖರ್ಚವರು ಲಾಯ್ಸನ್ ಖರ್ಚ వచ్చి ಮಾರ ಪಾಪ 10 ಕ್ರೀಮ್ ಪಾಡು ಪಾನ್ಸ್ ಊರುಡ್ದು ತರ್ಪಾದಿ ಪಾಪ ಬೊಗ ಮಾಯಿಶ್ಚರೈಸರ್ ಓಲಾವಾಡು ಮೆತ್ತವಾತ ಮೋನಿಗೆ ಬೊಗ ನಿನ್ನ ಸ್ಕಿನ್ ಅತ್ತ ಪೊಣ್ಣುಲ್ ತೂವಡಂದು ಅಂಚ ಮಂಗೆ ಅಲ್ಪೆರೆ ತೂಪುನ ಮದ್ಮೆ ಇಜ್ಜಾನ ನಿಕ್ ಅಂದ್ ಬೊಕ ಆನನ್ ಮದ್ಮೆ ಆರಪ್ಲ ನಿಖಿಲ್ನ ಇಲ್ಲಡೆ ಬ್ಯಾಗ್ ವೋಲ್ಟೇಜ್ ಕಮ್ಮಿ ಬಂಡ ಮುಕ್ಕಾಲಾಸಿ ಕರೆಂಟ್ ಇನ್ನೇನ ಲಾಯ್ಸ್ ಅನ್ನ ಇಲ್ಲಡೆ ಪಂಪ್ ಒಂದು 4 ಪಂಪ್ ಇಲ್ಲ ಇನ್ನೇನ ಪೂರಾ ಆಧಾರ್ ಲಿಂಕಿಂಗ್ ಅಂದ್ ಬಂದು ಏತ್ ಪಂಪಿಯ ಬೊಕ ಕರೆಂಟ್ ಎಂಗ್ಲೆ ಅಂದ ಬರ್ಪುಣ ಎಂಗ್ಲೆ ಮೆಸ್ಕೊಂಡ್ಬೇಕ್ಲೆ ನೇರ ಒಂದಿತ್ತ ಇನ್ನ ಅಂದ್ಯ ನಿಖಿಲ್ ನಾನೇ ಬರ ಅಂದ್ಯ ತುಂಬರೆಲ್ಲ ಎಂಕಲ್ ಬೈದ ಒಂಜಿ ಪಂಪುನ ಏನ ಆನ ಇಲ್ಲದ ಕೂಡ ನಾ ಇಲ್ಲು ಕೂಡ ಹೆಲ್ಪ್ ಮಾಡ್ತಾರೆ ಬೈದೆ ಎಂಕ್ಲೆ ಕೊರೆಪ್ಪು ಬೆಂಗಳೂರಿದು ಹಾಸನ ಆಡ್ದೆ ಪತ ಬೈದೆ ಅಂದು ಏತು ಮಲ್ಲ ಚಾಲು ಬಂಡ ಯಬ್ಬ ಮೈಸೂರು ರಾಜರುಗಳ ಆತ ಜಾಗ ಇಪ್ಪ ಅಂದು ಇಂಡ್ಯಾಗುಂಡು ಪನ್ಪೂಜೆ ಮಾತ್ರ ನಮ್ಮ ಮೋಕೆದಾರ್ ಮೂಜಿ ತಾರಾಯಿ ಕಟ್ಟಿದ ಕೊರ್ದಿತ್ತೇವೆ ಈಜರೆ ಸ್ವಿಮ್ಮಿಂಗ್ ಪೂಲ್ ಬೈದ ಮೂಜಿ ತಾರಾಯಿನ ಕಟ್ಟಿದಿ ನಿಖಲ್ ಸ್ವಿಮ್ಮಿಂಗ್ ಮಲ್ಪಲೆ ಅನ್ ಕೊಡ್ತೇವೆ ಆ ತಾರಾಯಿ ತೂನಾಗನೆ ಎಂಕಲ್ ಸೈಪ ಅನ್ನ ಆಂಡಲ ವಿವಿಯನ ಇಟ್ಟು ಸ್ವಿಮ್ಮಿಂಗ್ ಮಲ್ತದೆ ಅವಂಜಿ ಮೇನ ಪಪ್ಪ ಬಾರಿ ಮಲ್ಲ ಒಂಜಿ ಸಾಧನೆ ಅವ್ರನ್ನ ದುಮ್ಮದ ಟ್ರಿಕ್ಸ್ಗೆ ಪಪ್ಪನ ಬಾಯ್ಸ್ ಅನ್ನ ಎಂಕಲ್ ಲಾಸ್ಟ್ ಮೀತಿನ ಅವು ಇನ್ನು ಜಾರಿ ಇದು ಸೈಡ್ ಜಾರಿ ಇತ್ತು ಅವು ಇನ್ನು ಇಜ್ಜದ ಕೆರೆನ ಇಜ್ಜದ ಚ ಎಂಚೆ ಜಾಲಿ ಮೇನ ಬಿಯಪಾದ ನೀರಿಯಾ ನೆಕ್ ಫುಲ್ ಬಿಡ್ದ ಅವು ಫುಲ್ಲು ನೀರು ಅಂದ್ಯ ಅದ ಬಾರಿ ಸೂಪರ್ ಅವಂದಿತ್ತು ಮಾರ ಬೊಕೊಂಜಿ ನಿಮ್ದು ಗಾಡಿ ದೆಕ್ಕಾರಲ್ಲ ಅವ್ರು ಬರೋಂದಿತ್ತದ ಮೇನ ಆಕ್ಟಿವ್ ಫುಲ್ ದೆಕ್ಕಾರ ಮೂಜಿ 4 ಸತಿ ಸರ್ಪ ಹೊಡೊಂದಿತ್ತೇರು ನೀರು ಧರ್ಮದ ಉಂಡದ ಜಾಲು ಇಲ್ಸನ್ ಹಾಕೋದು ದೆಕ್ಕೆರ ಐದು ಜಾರಿ ನೆರ್ಪುಣ ಸರ್ರಿ ಅಂತ ದೆಕ್ಕಿ ಜನ ಇನ್ನೇನ ಒಂಜಿ ಸೈಡ್ ತರೆಪ್ಪುಣ ಮಾರ ಎದುರ್ದ ಟಯರ್ ಓದೆ ಏಸರ್ತಿ ಅಂಡ್ ಮಕ್ಕ ಸರಿ ಮಲ್ತೇರು ಅಡ್ಡ ನಿನ್ನ ಬೈಕ್ ಉಂಡತ ನಿನ್ನ ಬೈಕ್ ಮೂಲ್ ದುಬೈ ಹಿಡಿದೀವಡತ ಅಂದ್ ದುಬೈ ರಿಪೇರ್ ಇದೀಕ ಓಲ ಪನೊಂದಿಲ್ಲ ಅತ್ತು ಎಲ್ಲಿ ಬರ್ತದೆ ಪೂರ ತಿಂತು ನಂದು ಇತ್ತ ಹುಚ್ಚುಲ ಇಪ್ಪ ಉಲ್ಲ ಪೆರ್ಮರಿದ ಕಿಂಡಿ ಇತ್ತನಿಗೆ ಅಂದ್ ಗೈಸ್ ನಿಖಿಲ್ ಬರ ಪಿಲಿಗುಲಾಡು ತೂಪಾರು ಆಣ ನಮ್ಮ ಅಲ್ಲಿ ಪಾದಡೇ ಉಂಡು
ಇಲ್ಲಡನೆ ಸಾಕು ಇರು ಒಂಜಿ ಟೈಮ್ ಗಿಲಿರಾಜ ಸಾಂಕಿ ಮಂಗಿ ಮಲ್ತೆ ಮಾತೆರೆಗ್ಲ ಆಯ್ತಾ ಇಡೇಟ್ ರಡ್ ಕಿಲ ಅದೊಂದು ಎಂಕ್ಲೆ ಕೋರಿ ಎಜ್ಜಿ ಹಾ ಸೂಪರ್ ಇತ್ತು ಮಾತ್ರ ಹೆಂಗ್ ಕಬಾಬ್ ಮಲ್ತಿನ ಮಾತ ಖಾಲಿ ಆತ ಗಿಲಿರ ನಿಕ್ ಮಲ್ದಲೆ ಅದ ಶಾ ಮಾತ ಖಾಲಿ ಬೊಕ್ಕ ಇಟ್ಟು ಐಟ್ಲ ಹುಚ್ಚಿತ್ತ ಐಟ್ಲ ಹುಚ್ಚು ಕೂಡ ಮಾತಾಡಲ ಹುಚ್ಚು ಸಾಂಕದೆ ಎಡ್ಡೆ ಎಡ್ಡೆ ಆತನ ಮಾತ್ರ ಅದ ಬೊಕ್ಕ ನಮ್ಮ ನೆಕ್ಕಿಯ ನಿನ್ನ ಸಿಟ್ಔಟ್ಗೂ ಮಣ್ಣು ತುಂಬಿನ ಸಿಟ್ಔಟ್ಗೂ ಫುಲ್ ಮಣ್ಣು ಸರಬರಾಜು ಅವು ಇಂಡಿಯಾ ನೂಕುನ ಈ ಇನ್ನು ಮಾಡ್ತದೆ ಟೈರ್ದ ಮುಜಿರ ಇರ್ದ ಆತೈತ ನಡಲೇನೆ ಸೂಪರ್ ಆವಂದಿತ್ತ ಮಾತ್ರ ಅಪ್ಪ ಗಬರ ರಟ್ಟಾಗಿ ಏತು ಮಣ್ಣು ತುಂಬುದ ಮಧ್ಯಾಹ್ನ ಅವಲ ಬೊಕ್ಕ ಇಂಚಿನ ಯಬ್ಬು ಒಯ್ ಏ ಬೋಣ ಹಾ ಮಗಿರಿ ಏನೋ ಒಂಜನೆ ನಮ್ಮ ದುಬೈ ಐಕೆ ಬೈದ ನಾವರಾನು ಇದು ಪಿರಬಾವಡ ಇದ್ದ ಆನ ನಮಕ್ಕೆ ಮುಲ ಅಲ್ಲಿ ಬದ್ದಕ್ಕೆ ನಾವರದ ಎಲ್ಲ ತಂಪು ಒಂದಿಲ್ಲಿ ತುಲ ಐಟ್ಲ ನಾವ್ರ ಅಕ್ಲು ಗುಡ್ಜೇರು ಹಾ ಲೈಸಿನ ಅಕ್ಕುಲ್ಲಿ ನಮ್ಮನ್ನ ಏರ್ಲಿ ನಾವ್ರದ ಮಿತ್ತ ಕಾಲ್ ಮಾಡಿದ್ರೆ 15 ಜನ ರೆಡಿ ಇಲ್ಲೇರು ಅವ್ರು ನಮ್ಮ ಓಲ ಇಲ್ಲೇರು ಯು ಕೆ ಇಸ್ರೇಲ್ ಬಂದ ಬರ್ಪುಡ ಮಲ್ಲಕಾಯಿ ಪೂರ ಮಧ್ಯಮೆ ಪಿರವದ ಕಟ್ಟದಾಡ್ಕದ ಬೇಗ ಮದಿಮೆ ಆತೆ ಎಂಚಿನ 25 ಮೂಲ ಮಾತಾ ಮದಿಮೆ ಅಂದ್ರಲ್ಲ ಎಂಕಲ್ನ ಎಲ್ಲ ಇಪ್ಪನಗಲ್ ಇಂದು ಆಂದಿಜ್ಜಿ ಇನ್ನು ನಮಕ್ ಪಸತ್ ಗಾಡಿ ಬರ್ಲಾಗ ಆದ್ರು ವೈಪಾರ್ ಪಿರವದ ತಿರ್ಗೋದು ಎದುರು ತಿರ್ಗೊಂದಿಜ್ಜಿ ಇಮೆ ನೀರ್ಲ ಬಾರ್ದೆ ಪೂರಾ ಯೂಟ್ಯೂಬ್ ತಗೊಂದಿಲ್ಲ 3 ಜನಲ್ಲ ತುಯನ ಸ್ಟಕ್ ಆತಂಡಿ ಅವು ಟಿಶ್ಯೂಡ್ ಹಚ್ಚೋಡ ಎದುರ್ದ ಇಜ್ಜೆ ದಾದನ ಇನ್ನೊಂದು ತುಲೆ ಗೈಸ್ ಇಂದು ಸ್ಟಕ್ ಆಗಿದೆ ಇದು ತುಲೆ ಇರದುಲ್ಲ ಮತ್ತೆ ವೈಪರ್ ತಾನೆ ಅಪ್ಪಜ ಓ ರಡ್ಡು ವೈಪರ್ ಉಂಡ್ಯಾ ಒಂಜಿ ಮಾತ್ರ ಒಂದು వచ్చావు ఇందు ఎంకలే ఇందు బట్టన్ దాదందే గొత్తా ఉంది జీ పోర్డుద ಐತೆ ಮಲ್ಪು ಮೋ ಮಲ್ಪು ಇತ್ತೆ ಮೋ ಮಲ್ಪು ಕೇಳಿ ನೋ ವೈಪರ್ ಓವಾ ಏರೆ ಗೊತ್ತು ಅದರಿಂದ ಅವು ಆ ಒಂದು ಜಿ ನಾನು ವೈಪರ್ ಮುಟ್ಟರ್ತಿ ಎಂಕ್ಲೆ ಗತಿ ಜನ್ನ ಕ್ಲೆ ಇನ್ನು ಫೀಚರ್ಸ್ ಇದು ವೈದ ಫೀಚರ್ಸ್ ಏರೆ ಗೊತ್ತು ಮಾರ ಎಂಕ್ಲು ಓಮ್ ನೀಡ್ ಓಮ್ ನೀಡ್ ಎಂಕ್ಲು ಲಟ ಮಲ್ತಿತ್ ನಾಕುಲು ಎಂಕ್ಲೆ ಗೊತ್ತುಂಡ ಮುಲ್ತ ಗಾಡಿ ಎಂಕ್ಲಂಜಿ ಪಾಸಿಡ್ ಹೋಗಿತ್ತ ಇನ್ನು ಕೊರಡು ಹತ್ತಿಬೋದು ಬಿಕಾರಿ ಆಯ್ತೆ ಅದ ಶಕ್ಕ ಅಂಡಿ ಅದ ಬರ್ಸಂಜಿ ಬರ್ಪು ಜವಂಜಿ ಎಡ್ಡೆ ಅನ್ಮೂಲು ಹೋಂದುಲ್ಲ ಪೊಯ್ಯದ ನಡುಟ್ಟು ನಮ್ಮ ತೊಂಬು ಕರಂಚ ಒಂದುಲ್ಲ ಮುಕ್ಳು ವಾಶ್ರೂಮ್ ಬಂದು ಬಾರಿ ಮಲ್ಲೆಟ್ಟು ಬರುತ್ತೇನೆ ಪೇಪರ್ ಚಾವಿಲ್ಲ ಎಂಕ್ಲಾನೆ ನಾನು ಓಮನ್ ಬಾರ್ಡರ್ ಡುಲ್ಲ ಗೈಸ್ ಓಮನ್ ಬಾರ್ಡರ್ ಡುಲ್ಲ ಮನಸ್ಸಿಗೆ ನೊಂತದ ನಾನು ಹಟ್ಟದ ಮಿತ್ತುಡು ಪೋಣಾಗ ನಮ್ಮ ಕಂಟಿನ್ಯೂ ಅಲ್ಪ ಉದ್ಘಾಟನೆ ಆದಿತ್ತೆ ಕ್ಲೋಸ್ ಆಗೊಂದುಂಡು ಲಾಕ್ ಮಾಡೋದಿಲ್ಲ ಇದು ಲಾಕ್ ಲಾ ಒಂದಿಜ್ಜಿ ಇದು 1947 ಲಾಕ್ ಹಾ ನಾ ಇದು ಸಂಕಾಲ ಲೆಕ್ಕೊಂಡು ಬೀಗ ಒಬ್ಬ ದೇವ್ರೆ ರೌಡಿ ಲೆಕ್ಕ ತೊಂದಿಲ್ಲ ಇದು ಚೆನ್ನದ ಗಾಯ್ಸ್ ಬೈದ ತುಲೆ ಇದೆ ಹೆಂಚ ಉಂಡುದುಲಿ ಕೈ ತಲೆತ್ಯ ನೆರುಳ್ಳೇರು ನಮ್ಮ ಡ್ರೈವರ್ ಅವರೇನೆ ಡ್ರೈವರ್ ಕ್ಯಾರ ಇಜ್ಜಾರೆ ಮಲ್ಲ ಮಲ್ಲ ಟ್ರಕ್ ಕೂಡ ಒಂದಿತ್ತೆ ನಾವು ರಡ್ ಅದ ದುಬೈ ಡುಲ್ಲ ಗೊತ್ತಾ ಬಜದ ದುಬೈ ಡಿದೆ ಪತ್ತನ ದಾದನ ಎದುರುಡುಂಡು ದಾದನ ಮೂಲ ಬೈದ ದಾದನ ಗೊತ್ತು ಲೊಕೇಶನ್ ಬೈದ ಮಠ ಮಠ ಮಧ್ಯಾಹ್ನ
me marle foto togurle ere mangal bare ha will side kattame kade poi guys poi are selfie bare kali card inita indiya dada yatrena padayatre ಇಂಡಿಯನ್ ಚಪ್ ಹೊಂದಿಲ್ಲ ಕಾರಿ ಆಯ್ ಪಾದಯಾತ್ರೆ ಆತ ಗೈಸ್ ಖಾಲಿ ಕಾರ್ಡ್ ಐತಿ ಶೂ ಚಂದ್ಯಾಪನ ನಿಂಬೆ ಈ ಬೆಚ್ಚೋಗು ಅಬ್ಬಾ ಸ್ಪಾಟ್ ಡ್ಯಾಮ್ ಓಯಾ ಸುಹೇಲ್ ಡ್ಯಾಮಾ ಸುಹೇಲ್ ಡ್ಯಾಮ್ ಈ ಜಾರನೆಟ್ ಸೈದು ಐತೆ अरे सेल्फी गाड़ी अरे फस्ट नव्या यारे बारी सोपंडा प्लेस पडलो अदे पूरा वैदा इत्ते पिदद्देरु ಜಾರ್ದ ಬೂರ್ನವನಿ ಒಂಜಿ ಕ್ಲಿಪ್ ಬತ್ತನವನಿ ಅನ್ನ ವಿಡಿಯೋ ಫೇಮಸ್ ಜಾರ್ದ ಬೂರಡಿ ಏರಂದ ಅವರಿಗೆ ತವಾಡ್ ಜಾರ್ದ ಬೂರ್ನ ಉಳ್ಕೊಂಡು ಲಾಕ್ ಆದ್ರದ ಮೂಲ ನೀರೇ ಡ್ಯಾಮ್ ಇಂದು ಏತ್ ಮಲ್ಲ ನೀರು ತುಲೆ ಡ್ಯಾಮದ ನೀರು ಮಸ್ತ್ ಗುಂಡಿ ಉಂಡು ಕಂಪೇರ್ ಮಲ್ತಂಡ ಮಾತೆಲ್ಲ ಎಲ್ಲ ಸ್ವಿಮ್ಮರ್ಸ್ ಮಲ್ಲ ಮಲ್ಲ ಜನಕುಲುಲ್ಲ ಎಂಜಾಯ್ ಮಲ್ತಾರೆ ವೈದ ಎಂಕ್ ಶೀತ ಮಾರೆ ಎಂಕ್ ಅಂಚಾದು ಸಾಲ ಮಲ್ಪರೆ ಗೊತ್ತಿಜ್ಜಿ ಶೀತ ಜ್ವರ ಅಂಚಾದು ಎಂಕ್ ಮೀಯರೆ ಗೊತ್ತಿಜ್ಜಿ ಕೊಂಡೆಲ್ಲ ಬೇಲೆ ಬರ ಹಾಪುಜಿ ಅಂಚಾದು ಗೈಸ್ ಭಾರಿ ಖುಷಿ ಆವೊಂದುಂಡು ಇನ್ನಿತ್ತ ದಿನ ಭಾರಿ ಸೂಪರ್ ಆವೊಂದುಂಡು
ಬಾರಿ ಕುಸಿಟ್ಟುಲ್ಲ ಪೂರ ಮಾತ ಕುಸಿಟ್ಟುಲ್ಲ ಈತೊಂಜಿ ಪ್ಲೇಸ್ ಬಾರಿ ಖುಷಿ ಆಯ್ತು ಮಾತ ಬತ್ತಿನ ಗದ ರಾಯ್ಸನ್ ಒಂಜಿ ಪ್ಲಾನಿಂಗ್ ಮಲ್ತಿನೆಟ್ಟು ಆತ ಬಾರಿ ಖುಷಿ ಇಟ್ಟಿಲ್ಲ ಎಂಕ್ಲ ಬಾರಿ ಖುಷಿ ಆಯ್ತು ನಾನು ಹುಷಾರಿದ್ದೆ ಅಂತ ಎಂಕ್ ಮೀಯ ರಾಪುಜಿ ಅವೇ ಒಂಜಿ ಬೇಜಾತ ಸಂಗಾತಿ ಮೇಯ್ನ್ ಇದು ಸೂಪರ್ ಉಂಟು ಸುತ್ತುಂಟುಂಡ ಕೂಲ್ ಆಪ ಮೂಲು ಪೂರ ಕೊಯ್ಯೆ ఒక ಕಲ್ಲದ ರಾಶಿ ಮೂಲು ಮಾತ್ರ ನೀರು ಮತ್ತೆ ಮಿತ್ತಡಿಸ್ತಾವು ಜನ ಮಸ್ತ್ ಇರ್ಲಿರ ಅವು ಡ್ಯಾಮ್ ಫುಲ್ಲು ಇನ್ನು ನೀರು ನೀರು ಗುಂಡಿ ಉಂಡವು ನೀರು ಡ್ಯಾಮ್ ಮುಟ್ಟು ಲೆಕ್ಕ ಫುಲ್ ಮಿತ್ತಡಿದು ತಿರ್ಸಮುಟ್ಟ ಒಂದು 50 ಫೀಟ್ 50 ಫೀಟ್ ತಿರ್ಸುಗುಂಡು ನೀರು ಫುಲ್ ಡ್ಯಾಮಡು ಪ್ರೊಫೆಷನಲ್ ಸಿನಿಮಾ ಚಿತ್ರ ಮಾಡಿದೆ ಎಂಕಲ್ಮಣಿ ಪಾಂಡ ಪಕ್ಕ ಮಸಾನಾಗೆ ಡೈರೆಕ್ಟ್ ಇವತ್ತು ಜನ ಇರ್ತಿಲ್ಲ ಅವಳು ಜಾರುಂಡು ಪೂರ ಮಸ್ತ್ ಅವಳು ಕೆರೆತ್ತ ನಡೆ ಮಾತ್ರ ಕಾರ್ದು ಬಿಡಿ ಜನ ಜಾರ್ದು ಬಿಡುವ ಭಾರಿ ಪ್ಲೇಸ್ ಮಾತ್ರ ಈಗಲೇ ಬರ್ರೆ ಇತ್ತನ ಬಲೆ ಓಮನ್ ಬಾರ್ಡರ್ ದಡೆ ಉಂಡು ಸೊಹೈಲ್ ಡ್ಯಾಮ್ ಅಂದು ಗೂಗಲ್ ಮಲ್ತುಡು ಬಲೆ ಮತ್ತೆ ನಮ್ಮ ಪಾದಯಾತ್ರೆ ಇಲ್ಲಿಗೆ ಮುಗೀತು ಗಾಯ್ಸ್ ಅಣ್ಣೇರು ಫೋನ್ದುಲ್ಲೇರು ನಮ್ಮವರ ಶಿವಪಾಡನ್ ಬೈದ ಅಣ್ಣೇರ್ನ ಪಾದಯಾತ್ರೆ ಇಡೆಗೆ ಮುಗಿಂಡು ಪಾಪ ಮಸ್ತ್ ನಡತ್ತೇರು ಅದ ಒಂಜಿ ವಿದ್ವಾಂಸರು ಆವಡಿ ಎಡ್ಡ ಆವಡಿ ಮುಲ್ಪನೆ ವಿಡಿಯೋ ಎಂಡ್ ಮಲ್ಪನ ಕ್ಷಣಗಳು ಬಂದಿದೆ.